ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಸೇರಿಗೆಡು ಮೂಡ್ದು ಬರೊಂದು ಪುಚ್ಚಿತಿನ ಬಲೆತಿಯಲ್ಲಿ ಪಾಲೆ ಸಿಕ್ಸಾಕ್ ಈ ಲೇಸಿಗೆ ನಿಕಲಿನ ಮಾತಿನೆಲ್ಲ ಓಕೆಡಿದು ಕುರುತಲೆ ಬಂದುಲೆ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿ ನಕಲು ಚರಿಷ್ಮಾ ಬಿಲ್ಡರ್ಸ್ ಅಂಚತ್ರ ನೆತ್ತ ತಾರೆ ಬರವು ಚರಿಷ್ಮಾ ಬಿಲ್ಡರ್ಸ್ ಬಲೆತಿಯಲ್ಲಿ ಪಾಲೆ ಕುಸಲ್ದ ಪಂತ ಹಾಜಿ ಅಂಚನೆ ಲೇಸಿಗೆ ತೆರಣ ದಿಂಜಾದಿ ನಕಲು ಸಿಟಾಡಲ್ ಡೆವಲಪರ್ಸ್ ಮೆಕಾಯ್ ಅಪ್ಲಯನ್ಸಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮಾತ ಸಹಕಾರ ಕೊಡ್ತಿನ ಕಲಿಗೆ ಸೊಲ್ಮೇಲೇನು ಪನೊಂದು ಕಲಕ್ಕೆ ಎದುಕೊನೊಂದುಲ್ಲೆ ಉಡಲ್ ಕಲಾವಿದೇರ್ ಜೋಡುಕಲ್. కొరగజ్జ కొంచెం గుత్తిలు వానమ్నే పెట్టు మరి బంగారు దాదే బాబా ಏನೇಂಡಪ್ಪು ಚೂರು ಲೈಟ್ ಅವು ಬಿಡ್ಲಿ ಇದು ಭಯಂಕರ ಸಾಮಾನಿ ಅವೆಂತೂದ తీయ ನನ್ನ ಮದ್ಮೆ ಆತೀನಿ ತಾತೀನಿ ಎನ್ನ ಪೊರ್ಲುನು ಅಂದಪ್ಪ ಈನ ಪೊರ್ಲುನ ತಂದೆ ಈ ಕುಳ್ಳನ ಬುದ್ಧಿಂದು ದೇನ ಮದ್ಮೆ ಆತೀನಿ ಪಂಡ ಶಿವಜನರು ಮುಸುಲ್ಟಿಗೂ ಉಬ್ಬಿವೇರಿ ನಿಕ್ಕೊಂಜಿ ಪುಲಕಾಂಡ ಬರ್ತದೆ ಎನ್ನ ಮರ್ಯಾದೆ ಎತ್ತಿಸಿನ ನಿಕ್ಕೊಂಜಿ ಆಪಿನೇ ಅಜ್ಜಿಯ ಮತ್ತೆ ಬುಡ್ಲಿ ಬಂಗಾರು ಯಾನಕ್ಕೆ ನೋಡಿರಿ ನೋಡು ಸತ್ಯಪ್ಪ ಎಂಟ್ಲೆ ಕೊಡೆ ಕತ್ತಲಿಗೆ ದೂರಂತ್ಲಿ ಅರ್ಬುವೆ ಅವು ಹತ್ತು ಬಂದಿನಿ ಯಾನೆ ಕೋಡೆ ಕತ್ತಲಿಗೆ ಯಾನ್ ಮಲ್ತಿನ ಅಟ್ಟಿಲುಂಡತ ಹೆಂಗ್ ಚಾತಿಂಡಿ ಕೋಡೆ ಕತ್ತಲಿಗೆ ಈ ಮಲ್ದಿನ ಅಟ್ಟಿಲತ ನೀನಾನು ಮದ್ಮಾಯ ನೇರ್ದಿಂಚ ಕೋಡೆ ಮಧ್ಯಾಹ್ನ ಮುಟ ಯಾನು ಮಲ್ದಿನ ಅಟ್ಟಿಲ್ಲ ಇಲ್ಲದ ಬೇರೆಲ್ಲ ಅವು ಹೆಂಚಾತನ್ಯಾ ಸೂಪರ್ ಅದಕ್ಕೆತ್ತ ಏನ ಕಿಶನ್ ಪನ್ಪಿನ ಪುದರ್ದಿತ್ತೆ ನಾಡಿಗೆ ಮಿಷನ್ ಮಲ್ದಿನಿ ಓ ದೇವ ಅಪ್ಪನೆನ್ನ ಪುದರ್ ಚೇಂಜ್ ಮಾಡ್ತೀನಿ ಎನ್ನ ಮೋಕೆಡತ್ತ ಉಂಡು ಎಂಚಿನ ಉಂಡು ಮೊಲ್ನ ಇಲ್ಲಡೆ ಪೊಣ್ಣು ತೀಯರ ಪಣಗ ಮೊಲ್ನ ಅಮ್ಮೇರ್ ಪನ್ಪಿನಿ ಎನ್ನ ಮಗಳ ನಿಕ್ಕು ಮಸ್ತ್ ಕಲ್ಪೆರ ಉಂಡು ದಾದಾಂಡಿ ಏನಾದ್ರು ಇದು ಕಲ್ತಿದ್ಯಾರಾ ಅಂದಪ್ಪ ನೀನು ನಾನು ಮಸ್ತ್ ಕಲ್ತೆ ನಾನು ಕಲ್ತಿದ್ದೆ ಮದುವೆ ಬಕ್ಕ ಬಾಜಂದೆಕ್ಕರೆ ಕಲ್ತೆ ನೆಲವರ ಸೆರೆ ಕಲ್ತೆ ನಿನ್ನ ಕುಂಟಾರ್ದರೆ ಕಲ್ತೆ ನಿನ್ನ ಪೇಂದಿಗರ ನಿನ್ನ ಉಗುರು ನೈಲ್ ಪಾಲಿಶ್ ಮಾಡ್ರಲ್ಲ ಕಲ್ತೆ ಯಾನ್ ಬೇಲೆ ಮಲ್ತಿದ್ದೀನಿ ಚಲ್ಲ ಮಲ್ಬಿಡ ಬಡ್ಚಿ ಏನ್ ಬೇಲೆ ಮಲ್ತಿದ್ದಿಂದಾನೆ ಇರ ಕೊಂಚ ಧೈರ್ಯದ ಬೊಡೆದೆ ತಿಕ್ಕದಿಜ್ಜಲ್ಲ ವಾದಯ್ಯೆ ನಿಕ್ಕು ನಿನ್ನ ಚಟ್ಟು ಮುಸುಂಟುಗು ನಿನ್ನ ಅರ್ಧ ಧೈರ್ಯ ಎಂಕುಂಡು ಈರೇಡ ಅಪ್ಪೆಡ್ಲ ಜಾಸ್ತಿ ಧೈರ್ಯ ಮೂಲ ಎಂಕ್ ಅವೆಂಚ ಅನ್ಬಿ ಅವೆಂಚ ಎಂಚ ಎದುರು ಬಲ್ಲೆ ಪನ್ಪೆ ಸುರೂಟ್ ಏನ ಪೊಣ್ಣು ತುಯ್ಯರೆ ಎಣ್ಣ ಇಲ್ಲಾಗೆ ನಿಕ್ಲಿ ಏತಿ ಜನ ಬತ್ತಾರೆ ಯಾನ್ ನವೀನನ್ನೇ ಶಿವಚರಣನ್ನೇ ಬಕ್ಕ ವಿಜಯನನ್ನ ಕಾಡಿಂಗ್ 4 ಜನ ಬೈದಿನಿ ಅಂದ ಸರಿ ನಮ್ಮ ಎಣ್ಣ ಇಲ್ಲಗೆ ನಮ್ಮ ನಿಶ್ಚಯಗೂ ನಿಕ್ಲಿ ಏತಿ ಜನ ಬೈದಾರೆ KKP ಜರ್ ಮಾಸ್ಟರ್ಲ ಬಕ್ಕ ಒಂಜಿ ಅಲ್ಪ 50 ಜನ ಬೈದೇಂಗುಲ 50 ಜನ ಅಂದ ಸರಿ ನಮ್ಮ ಮದ್ಮೆಗೆ ಎಣ್ಣ ಇಲ್ಲಗೆ ನಿಕ್ಲಿ ಏತಿ ಜನ ಬೈದಾರೆ ಮಂಜೇಶ್ವರ ತುಳಸಿ ಒಂಜಿ ಗಾಡಿ ಬತ್ತೊಂದು ಒಂಜಿ 150 ಜನ ಬೈದ 150 ಜನ ಅನ್ನಂದು ಅಣ್ಣ ಮದ್ನೆ ಕರಿಬಕ್ಕ ಈರ್ನ ಪಿರವುಡೆ ಬೈದಿನಿ ಯಾನು ವರ್ತಿ ಏನಿಗೆ ಧೈರ್ಯ ಅವರು ಟುಡಿ ಈ ಪಾತ್ಯರ್ನು ಅತ ಬುಡ್ಲಿ ಬೆರೆಲ್ ಬಿಡಿಯ ಜಾಗ್ರತೆ ಅತ್ತೆ ಯಾನ್ ಪನ್ಪಿನ ಕೇಳಿ ಸುರೂಟು ನಮ್ಮ ಮೀಟ್ ಆಯ್ನೆ ನಮ್ಮ ಮದ್ವೆ ಆಯ್ನೆ ಒಂದಿನ ಮತ್ತೆ ದಿನೋಲ ಎನ್ನುವರ ಓ ಎನ್ನ ಬಡೇದಿ ಮುರಾನಿತುಲ ಕೇರಳಾಡು ಬೊಲ್ಲ ಬತ್ತ ಅಲಕ್ಕ ಕೇರಳನೇ ಮುರ್ಕುದು ಬೋಂಡು ಮಡಿಕೇರಿ ಸತ್ಯನಾಶ ಆದ ಬೋಂಡು ಬಜಿಪೇಡಿ ವಿಮಾನ ದುರಂತ ಅಂಡು ಒಂದೇನು ಮಾತೆ ದಿನೋಲ ಎನ್ನುವನ ಅಜ್ಜಪ್ಪ ಅಂಚಿನ ದುರಂತ ಮಾತ್ರ ನಮ್ಮ ಎಣ್ಣೆರೆ ಬಲ್ಲಿ ದಿನಲ್ಲ ಬಗ ಈ ದುರಂತ ಒಂದೇ ದಿನೋಲ ಎನ್ನೋಡು ಅಪ್ಪ ಗಂಡ ಯಾನಿರಗ ದುರಂತತೆ ಚಿನ್ನು ಅವನಿ ಮೋಕೆ ಚಿನ್ನು ಈ ಮಣಿಪತಿ ಕುಲ್ಲೆಮಳು ಉಂದಿಕ ಮಾತ ಕಾರಣ ಮೇರೆ ಪರಪ್ಪು ಅಪ್ಪೆ ಆರ್ ಪಂಡದ ಕೊರ್ಪುನ ಮಾತ ಬಡಿದಿ ಯಾನ್ ಲೀಲ ಪಾತೇನಾಗಿ ಎನ್ನ ಮಾತ್ರ ಸುದ್ದಿ ಪಾತೋಡಿ ಅನ್ನ ಅಪ್ಪನ ಸುದ್ದಿ ಪಾತ ಜಾಗ್ರತೆ ಅಪ್ಪಿನ ಸೀರೆದೆ ಸೆರಂಗದೆ ಮಿಕ್ಕಿ ಬಲ್ಲಿ ಬಲೆ ಇಂಕಿದಲಾರಜ್ಜಿ ಓ ಈರ್ ದಾಮ್ ತಿನ್ನಪ್ಪಗ ಈನ ಅಪ್ಪೆ ಎನಡದಾದ ಬಂತೇರಿ ಗೊತ್ತುಂಡ ಏನ ಬಂತೇರಿಯಾ ನಿನ್ನ ಕೈಗೂ ನಡ್ದಾತ್ರ ಆ ನಟ್ಟು ಪರದೇಶಿ ಆ ಬಚ್ಚಾಲಿ ಆ ಗತಿ ದಾಮ್ ತಿನ್ನಾಯಿ ಎಡ್ಡೆ ಬಂತೇರಿ ಗೊತ್ತುಂಡ ಎನ್ನ ದೇವರಿಂದ ತರಟು ತುಂಬ ನಿನ್ನ ಅಪ್ಪೆ ಎಂಕ ಅಂಚ ಬನಿಯರ ಬುಡ್ಪು ಜಾನ ಕೆರ್ಪೆ ಕೆರ್ಪೆ ಕೆರ್ಪೆ
ಅಪ್ಪೆದಾನೆ ರೌದ್ರ ಕಾಲಿಲಕ ಸೊಂಟೋ ಕೈದಿದು ತೊಂದಿನಿ ಸೈಯೇರಿ ಬಿದಡ್ನಿ ಸಯ್ಯರೆ ದಾದಾಂಡಿ ಸೈಪಿನಂಚಿನ ದಾದಾಂಡಿ ನಿನ್ನ ಕೊಟ್ಟ ಮತ್ತೆ ನಾಳೆಡಿ ದಾದ ಬಗಿಲ್ನಿ ದಾದಾಂಡು. ಅಪ್ಪನ ಕೆರ್ಪೆದತ್ತ ಅಂಚನ್ಕೆ ಸೈಯೇರಿ ಬಿದಡ್ನಿ ಕೆರ್ಪೆಂದು ಅಲ್ಲ ಅಲ್ಲ ಅಪ್ಪೆ ದಾದ ಯಾನೆ ಅಪ್ಪೆ ಕೆರ್ಪೆ ಬನ್ನಿ ಕೆರ್ಪೆಂದು ಇತ್ತೆ ಬಂದದ ಕೆರ್ಲೆ ಕೆರ್ಪೆ ಗುಡ್ಪೂಜಿ ಕೆರ್ಪೆ ಅದು ಕೆರ್ಪೆ ಬಂದಿರಿ ಇಂಚ ಕುತ್ತೋನ್ ತೊಂಡಾಪುಡ ಕೆರ್ಪನಮೆ ಕೆರ್ಮೆ ಪಗ ಕೆರ್ಮೆ ಐಕಿರ್ ಕುತ್ತೋನ್ ತೊಂಡಾಪುಡ ಉಳೈ ಪೋದು ಪರ್ತೆ ಕತ್ತಿನ ಪತ್ತೊಂಬಲೆ ಅಪ್ಪೆ ಓ ಅಂಚನೆ ಕತ್ತಿಗಂತ್ರಿ ಕೆರ್ಪ ಆ ಕತ್ತಿಗಂತನ ಕೆರ್ಪೆ ಆ ಕೋರಿ ಗೂಡೂರು ತಪ್ಪದು ಬೋತುನತೆ ಅವೇನು ನಾರ್ದಕ್ಕಂತದ್ದು ಆಯ್ತ ನಾಲಿ ಕುತ್ತದು ಕೆರ್ಪೆ ಆಯ್ತೊಂಡದೆ ಲಿವಾರ್ದೊಂಡ ತೀರೆ ಗೊಂಜಿ ಶೋಕದ ಚಿಲ್ಲಿ ಮಲ್ತು ಕೊರ್ಪೆ ಯಾವ ಮ್ಯಾಮೆ ಸೋಪಿ ಅವಮೆ ಸೂಪು ಚಿಕನ್ ಸೂಪ್ ಮಸ್ತ್ ಶೋಕ ಆಪುನ ಪೈಕ್ ಪೇಪರ್ ಪೌಡರ್ ಮಕ್ಕಳ ಟೇಸ್ಟ್ ಆಪುಂಡು ಆಹಾ ಸೋಗಲೇನೆ ಕೋಡೆ ನಿಖಲ ಕೋನೆಡು ಮೋಲು ನಿನ್ನ ಕೆಬಿಟ್ಟು ಗುನು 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 ದಾದ ಬಂತಲ್ ಬಂದೆ ಕೊಟ್ಟುಂಡು ದೇ ಈ ಕೋಡೆ ರಾತ್ರಿ ಎನ್ನಪ್ಪೆಗೆ ಸರಿ ನೆರೊಂದಿತ್ತಕ ಎನ್ನಪ್ಪೆ ಕಾಲಿ ಗುಡು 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 ಮಾತ್ರ ಕೇಂದಿನಿ ಅತ್ತೆ ಅಪ್ಪೆ ಆಹಾ ಗುನು ಗುನು ಮಾತ್ರ ಅತ್ತಿ ಆ. ಅದು ದಾದ ಮತ್ತ ಬಗಲ್ದಲ್ಲಿ ಬಂದಲ್ಲ ಹೆಂಗೆ ಕೇಂದಡಿ ಇದು ಕೇಂದ್ರ ನೀರಿಗೆ ಮಾತಲಕ್ಕೆ ಮಾತ ಕೇಂದಡಿ ಅಲ್ಲಿ ಇಲ್ಚಿ ಅಪ್ಪ ದಾದ ಮಲ್ಪಾರೆ ಮಲ್ಪಡೆ ಒಂದು ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಲೆ ಅಯ್ಯೋ ದೇವರೇ ದೇವರೇ ಆಲಿ ದೇವ ಉಂದಲ್ಲ ಅಪ್ಪೆ ಓ ನೀವು ಚಿತ್ರ ಭಾಷೆ ನೇರ ಹೆಂಗ್ ಗೊತ್ತಾಪಡಿ ಸುತ್ತ ತುಳುಟ್ಟು ನೇರ್ಲೆ ಅಪ್ಪೆ ಅಂದ ಆ. ಅಂಚ ನಿನ್ನ ಚಟ್ಟೆಗೆ ಬಿಟ್ಟು ಕೊಂಡೆ ಮಂತಿಗೇನು ಆ. ಒಂಜಾಯಿ ಇಲ್ಲಡಿ ಆನು ಪೊಡು ಇಚ್ಚಿ ಬಂಡ ಹಾಲು ಪೊಡು ರಡ್ಡೊಂಜಾನು ಪೊಡರೆ ಪನುಬೆ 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 ತಾನೆ ಇಡ ಬೈದಿದ್ದಾನೆ ಪಲ್ಲೆ ಪೋಳಿ ಪನುಬೆ ಪನುಬೆ ಪನು ಮುಂಜಾನೆ ಹೆಂಗೆ ನಿಕುಲು ಅರ್ಜನ್ ಪರವಲ್ಲಿ ನಿಕುಲು ಇಂಚನೆ ಗಲಾಟೆ ಮಾಡ್ತುಂಡ ಯಾನು ಓಲಾಂಡಲ ಪೋದು ಸೈಪೆ ಉಂಟು ಮಗ ಈ ಎಂಚಿನ ಮಗ ಪಂಡಿನಿ ಓಲಾಂಡಲ ಪೋದು ಸೈಪೆಂದು ಇಚ್ಚಿ ಮಗ ನಿಕ್ಕಿ ಯಾನು ಒತ್ತನೆ ಮಗ ಒತ್ತನೆ ತುಯನೆ ಉಂದಿಯಾ ಉಂದು ಅಪ್ಪೆನ ಮನಸ್ಸು ಬಂಡ ಅಪ್ಪೆನ ಮೋಕೆ ನಿಕ್ಕು ಗೊತ್ತಾನೆ ಆಯ್ತಾ ಅತ್ತೆ ಅಪ್ಪೆ ಮೋಕೆ ಕರ್ಮ ನಮ್ಮ ಈತ್ ಮಲ್ಲ ಇಲ್ಲಡು ಆ. ಸೈಯರ ಪೂರಾ ವ್ಯವಸ್ಥೆ ಒಪ್ಪನಗ ಈ ಪಿದೈ ಬೋದು ದಾಯ ಸೈಯ ಗೊತ್ತಲ್ಲದಿರ ಅಪ್ಪೆನ ಮೋಕೆ ಹೆಂಚಿನ ಬಂದಿ ಸರಿ ಕಾರ್ ದೆಪ್ಪುಲೆ ಅದೇ ಅದು ಕಾರ್ದಾರ ಪರ ಬಂಡ ಕರ್ಮ ಇರ್ನ ಒಂದು ಕಾರ್ ದೆಪ್ಪುಲೆ ಬಂದಿ ನಾನು ಓ ಬುಡ್ಪಿನ ಕಾರ ಹೌದೇ ಆಗಿತ್ತೆ ತಾಯಿ ಗೊತ್ತುಂಡ ಆಹಾ. ಇನ್ನು ಎಂಗ್ಲ ಲೇಡೀಸ್ ಕ್ಲಬ್ ಡ್ಯಾನ್ಸ್ ಕಾಂಪಿಟಿಷನ್ ಉಂಡು ಅವಿಟ್ಟು ಏರು ವಿನ್ ಆಯರ ಅಕ್ಕಳಿಗೆ 50,000 ಸತ್ಯ ಅಂತ ಬಿಡಿದಿ ನಾನು ಪುಗಾರ್ನು ಒಂದತ್ತು ಈ ನಿನ್ನ ಉದ್ದ ಕೈಟ್ಲ ಉದ್ದ ಕಾರ್ಗಳ ಹೋದಿ ನಾಟ್ಯ ಮಲ್ತಂಡ ಆ 50,000 ನಿನ್ನ ಕಬಾಟಿ ಡೆಪ್ಪು ಓ ಇನ್ನು ಬಂಗಾರ ಆ 50,000 ಎನ್ನ ಕಬಾಡು ಡುಪ್ಪುಡು ಅಪ್ಪೆ ಇರಗೆ ಪೆಂಚಿನ ಬುದ್ಧಿ ಶುರು ಆಯ್ನಿ ಅಲ್ಲ ಕಾಸು ಲಕ್ಕವನ ಲಕ್ಕವನತ್ತು ಬಕ? ಆಲು ವಾ ಡ್ಯಾನ್ಸ್ ಕಾಂಪಿಟೇಷನ್ ಬೋದು ಡ್ಯಾನ್ಸ್ ಮಲ್ಪಲು ಅವಳು ಬೋದು ಯಾಲ್ಲ ಡ್ಯಾನ್ಸ್ ಮಲ್ಪುವೆ ಅಪ್ಪೆ ಈ ಪ್ರಾಡ್ ಮಾತೊಂದಿರೆ ಬೋಡೆ ಅಪ್ಪೆ ಅಂದು ಈರು ಮಿನಾವಿಟ್ಟು ಗೆಲ್ತಾರು ಬಂದಾಂಡ ತರೆ ಬೋಲಿಸಾದಿ ಕೆಪ್ಪೆಗೆ ತ್ರಿಶೂಲ ಕುತ್ತುವೆ ಏ ಒಂದು ಮಲ್ಲ ರಿಸ್ಕ್ ಅತ್ತ ಆ ಬೇನೆ ನೇರ ಅನುಭವಿಸುನು ಈರನ್ ಇದು ಯಾನು ಎನ್ನ ತರೆ ಬೋಲಿಸಾವೆ ಬಂಡೆನ ಯಾನು ಸೋತೆ ಬಂದಾಂಡ ಎನ್ನ ಕಂಡ ನಿನ್ನ ತರೆ ಬೋಲಿಸಾದೆ ಕೆಪ್ಪೆಗೆ ತ್ರಿಶೂಲ ಕುತ್ತುವೆ ಏ ಕೆಪ್ಪೆ ತ್ರಿಶೂಲ ಯಾನ್ ಚಾಪರ ರಡ್ಡ ಮೇಟ್ಲ ಗುಪ್ಪುಜ ಅಂಚಾಂಡ ಎನ್ನಲ ಶಪದಗೇನು ಆಹಾ. ಒಂಜಿ ಲಾರಿ ನಿಲೀಕೆ ತಿಪ್ಪಿ ಕಣತದು ಐನು ಪೊತ್ತಾದು ಕೆಂಡ ಮಲ್ತದು ಇಸ್ತಿರಿದಂಗಡಿ ಪಾಡುವಾರೆ ತಿರ್ದಂಗಡಿ ಅತ್ತು ಐತ ಮಿತಿ ನಡಪೋಡು ಅಂದೆ ಏರ್ ನಡಪುನು ಎನ್ನ ಮಗೆ ನಡಪೋಡು ಎಣ್ಣೆ ಗೆಂಡ ನಡಪರು ಏನ ತಂದೂರಿ ಚಿಕನ್ ಮಲ್ಪಾರ ಕುಲಿರೆ ಬರ ಇರ್ದಾದನೆ ಪಲ್ಲೆ ಯಾನು ಡ್ಯಾನ್ಸ್ಗೆ ಪೋಪೆ ಬಂಡ ಪೋಪಿನಿ ಹಾ ಈ ಪೋಲ ಈ ಪೋಡೆ ಒಂದು ಪಣ್ಲಕ್ಕ ನಿಕ್ಕೆ ಡ್ಯಾನ್ಸ್ ಗೊತ್ತುಂಡ ಗೊತ್ತುಂಡ ಇಂದೆ ತೂಲೆ ಮದ್ದಾನೆ ನಾನಾಗಿ ಮದವೇರಿ ಬಂದೆ ಮದನಾರಿ ನಿಮ್ಮಲ್ಲಿ ಮದವನ್ನು ಕಂಡೆ ಮದ್ದಾನೆ ನಾನಾಗಿ ಮದವೇರಿ ಬಂದೆ ಮದನಾರಿ ನಿಮ್ಮಲ್ಲಿ ಮದವನ್ನು ಕಂಡೆ ಅಪ್ಪೆ ಸಮಾಧಾನ ಮಲ್ತೊನ್ನೆ ಕೋರಿ ಕೊರ್ರ ಇದನ್ನ ಕೊಡೋದು ನಾಂಡಲು ಕೊಡದೆ ಕೊಲ್ಪ ಬತ್ತೇನ ಕೈನ ತಿರ್ತು ಮಲ್ಪರ ಅಪ್ಪುಜಿಮೆ ಬಕ ಈ ಪ್ರಾಡಿರೆ ಬೋಡ ಬಲೆ ವಿಲೈ ಬಲೆ ಒಂಜಿ ಅಪ್ಪೆಲ ಒಂಜಿ ಮಗಲ್ ಬೊಡಿದ ತಿಕ್ಕದ ನೆಂಕ್
ನಮಸ್ತೆ ಯಾನ್ ಬ್ಯಾಂಕ್ದ ಮ್ಯಾನೇಜರ್ ಇರೇಗ ಸಾದಿ ತತ್ತು ನಾನು ಎನ್ನ ಇಲ್ಲ ಯಾನ ಕೈತಾಳ್ದ ಬ್ಯಾಂಕ್ ಇರ್ದ ಬರ್ತೀನಿ ಬಲ್ಲೆ ಒಂದು ಇರ್ನ ಪುದ್ದರ್ ಎನ್ನ ಮಿಷಾನ್ ಅಂದು ಮಿಷಾನ್? ಅತ್ತ ಕಿಶಾನ್ ಅಂದು ಬೊಡೇದಿಯ ನಾನು ಮೋಕಿರಿ ಮಿಷಾನ್ ಅಂದು ಲೆಪ್ಪುನು ನಾಲೆಜಿ ಎಂಕಲ್ನ ಬ್ಯಾಂಕ್ ಇರ್ದು ಪೊಣ್ಣು ಲೆಗ್ ಒಂಜಿ ಲೋನ್ ಸ್ಯಾಂಕ್ಷನ್ ಮಲ್ದ 5 ಲಕ್ಷ ರೂಪಾಯಿ ಅಂಚ ಈ ಕೆಲವು ಇಲ್ಲದ ಮಾಮಿ ಮರ್ಮಲ್ನ ಐಕ್ಯತೆ ಎಡ್ಡೆಂಡ ಯೂನಿವರ್ಸಿಟಿ ಅಣ್ಣ ಎಡ್ಡೆಂಡ ಎನ್ನಪ್ಪ ಯೂನಿಫಾರ್ಮ್ ಪಾಡ್ನ ಕಾಲ ಕರೀದು ಪೋತುಂಡಿ ಯೂನಿಫಾರ್ಮ್ ಮತ್ತು ಬಕ ಬಕ. ಯೂನಿವರ್ಸಿಟಿ ಅಂಜ ಅಂಜ ಐಕ್ಯತೆ ಐಕ್ಯತೆನೆ. ಎಂಚ ಉಲ್ಲೇಖ ದೇವರ್ನಾಜ ಬಂಟೆ ಈರೊಂಜಿ 5-10 ನಿಮಿಷ ದುಂಬು ಬರ್ಪಾಡು ಐಕ್ಯತೆ ನೀರಿಗೆ ಕಣ್ಣಾರೆ ತೂದು ಹಾರ್ಟ್ ಅಟ್ಯಾಕ್ ಆಗ್ತೀಯೇ ಹೋಗಿ ಪಕ್ಕ ಭಯಂಕರ ಇಟ್ಟಿಡಿಯೇ ರಜ್ಜರು ಅಂದ. ಈ ಸತ್ಯ ಅನ್ಪಿ 5 ಲಕ್ಷ ನೋಡಿದೆ ಎಂಡ ಕೊರ್ಲೆ ಯಾನುಂಡತೆ ಅಕ್ಲೆಗೆ ಪಟ್ವೆ ಇಜಿ ಆ? ಅಂಚಾಪುಸಿ ಆಹಾ. ಬಣ್ಣ ದಾದೆ ಗೊತ್ತುಂಡು ಯಾಕಂದ್ರೆ ಐಕ್ಯತೆ ಯಾನ್ ಕಣ್ಣಾರೆ ತೂಡು ಅವೇನ್ ಯಾನ್ ಹೆಡ್ ಆಫೀಸ್ ರಿಪೋರ್ಟ್ ಮಲ್ಪೆರಂಡು 5 ಬೊಕ್ಕನೆ ಲೋನ್ ಸ್ಯಾಂಕ್ಷನ್ ಪ್ಯಾಂಟ್ಲೆ ಅನ್ಪಿ ಈ ರಕಲ್ನ ಮೀನಿ ಐಕ್ಯತೆ ನೀರು ಕಣ್ಣಾರೆ ತುಯ್ಯಾರುಂಡ ಈರು 5 ಬುಡ್ಲೆ 10 ಲಕ್ಷನು ಮೂಲೆ ಸ್ಯಾಂಕ್ಷನ್ ಮಲ್ಪಾರು 5 ಲಕ್ಷ ಲಾಸ್ ಪೂಜಾ 5 ಲಕ್ಷ ಎಂಡ ಕೊರಿಯಲ್ಲ ಯಾನ್ ರಡ್ಡನಕ್ಲ ರಡ್ಡರ ಪಟ್ವೆ ನೋ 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 ಅಂಚಪುರ ಆಪಿನೆ ಜಿಂಕ್ ಹಾಕಲ್ನ ಒಟ್ರಸಿ ಒಗ್ಗಟ್ಟು ತೂಡು ಅಮ್ಮ ಅಮ್ಮತ್ತೆ ನಾನು ನೆಲೆ ಮೀಸೆ ಮೀಸೆ ತುಳಿ ನಾ ಈರು ಬರೀಟುಂತ್ಲ ಓ ಅಮ್ಮ ಒತ್ತ ಓ ಅಕ್ಕ ಆ ಕುಳುಮಿನಿ ಬತ್ತೇಡ ಯಾನ್ ಕೆಟ್ಟೆ ಇದೆ ಯಾನ್ ಗೋಪಿನಪ್ಪ ತಪ್ಪಲಿಗೆ ತಪ್ಪಲಿಯ ತವರಿದೆಯ ಕಳುವೆ ತಪ್ಪಲಿಗೆ ತಪ್ಪಲಿಯ ನಗುವಿದೆಯ ಕಳುವೆ ತಪ್ಪಲಿಗೆ ಮ್ಯಾನೇಜರೇ ದಯವಿಟ್ಟು ಪೋರ ಕುಳುಮಿನಿ ಹಾಕಿರಿ ಅಣ್ಣ ಸುರಲ್ ಜಪ್ಪುಂದ ಅದನ್ ಬನ್ನಿ ಅದನ್ ಬನ್ನಿ ಇರು ಭಾಗ್ಯವಂತೆ ಹಿಂಚಿನ ಬಡಿದಿಲ್ಲ ಅಪ್ಪೆಲ್ಲ ಬಡೆಯಡಾಂಡ ಇರು ಪುಣ್ಯ ಮಲ್ ತುಪ್ಪೋಡು ಅಕ್ಲೆಗ 5 ಲಕ್ಷ 10 ಲಕ್ಷ ರೂಪಾಯಿ ಯಾನ್ ಲೋನ್ ಸ್ಯಾಂಕ್ಷನ್ ಮಲ್ಪೆ ಎಂಗಲ ಬ್ಯಾಂಕ್ ಮಿನಿ ಲೋನ್ ತಿಕ್ಕಿಸಿಡ ಎನ್ನ ಕಿಡ್ನಿ ಮಾಡ್ದಾಂಡ್ಲ ಯಾನ್ ಲೋನ್ ಕೊರ್ಪೆ ಅಣ್ಣ ಇರಲೆ ಏನಂಚೂರು ಕಣ್ಣುದುಲೆ ಎಂಗೊಂದು ಕಣನ ನಿಜ ನಂದು ಗೊತ್ತಾಂದಿಜ್ಜಿ ನಿಜಾನೇ ಪನ್ಪಿನಿ ಯಾನು ಗೊತ್ತಾಣದೆ ಇರ್ ತಾಳ ಮಂಡಪ ಚಾಲ್ ಪಡ್ಚು ಎಲ್ಲ ಕಾಂಡೇನೆ ಬ್ಯಾಂಕ್ ಬಲ್ಲಿ ಯಾನ್ ಅಕ್ಲೆ ಲೋನ್ ಸ್ಯಾಂಕ್ಷನ್ ಮಲ್ಪೆ ಭಯಂಕರ ಫೀಲಿಂಗ್ ಮ್ಯಾನೇಜರೇ ಅವು ಎನ್ನ ಇಲ್ಲ ಓ ಸಾರಿ ತತ್ತನ್ ಎಂಬರ್ಪೇನ್ ಮೊಕೆಲ್ನ ಈ ಐಕ್ಯತೆನ್ ತೂನಗ ಎಂಕ್ ದಾದ ತೋಜುಂಡು ಬಂಡ ದಾದ ತೋಜುಂಡಿಯೇ ಎನ್ನ ಇಲ್ಲಡಿತ್ತಿನ ಅಪ್ಪೆಲ್ಲ ಬಡಿದಿಲ್ಲ ದೆರ್ತುಕೊಂದು ಗುವೆಲ್ಗೆ ಪಾಡ್ಗಂದಾಪುಡು ಈತು ಮೋಕೆ ಉಂಟ ಏ ಅಪ್ಪೆ ಏ ಬಡಜಿ ಎನ್ನ ಚಿನ್ನ ಬಂಗಾರ ಎನ್ನ ಅಪ್ಪೆ ಅಯ್ಯೋ ಅತ್ಯ ಕೆಳಕ್ಕೆ ಎನ್ನಂಜ ಅಪ್ಪೆಡ ನಿಕ್ಕಿ ಏತು ಮೋಕೆ ಆತ ಮೋಕೆ ಕರ್ಮ ಅತ್ತಿಗೆ ಧರ್ಮೋಗ 5 ಲಕ್ಷ ಬರ್ನಾಗ ಇಂದಾಯಿ ಬಿಡೋಡು ಅಂಚ ನಾಟಕ ಒಬ್ಬಿನಿ ಬುಗ ನುಂಜಿ ಮೋಕೆ ದೋಜನು ಮುಸುಂಟ ಇನಿ ಆಂಡಲ ನಂಜಿ ಕುಶಿಟುಡ್ಲೆ ಆ ಕುಶಿಟು ಪೆರಬುಡ್ಲೆ ಇನಿ ಕುಶಿಟ್ಟು ನಿ ಕುಲೇರ್ಲ ಅರ್ಜನ್ ಇಲ್ಲಡ ಕರ ಬಿಸಲೆ ಬಿಟ್ಟು ಮಾಡ್ಲಿ ನಮ್ಮ ಸೀದಾ ಹೋಟೆಲ್ಗೆ ಹೋದು ಒಣಸು ಮಲ್ತು ಬರ್ಕ ಬಣ್ಣಗ ನಮ್ಮ ಪಿಕ್ಚರ್ ತುದು ಬರ್ಕ ಬಗ್ಗಿನೆಟ್ಟ ಇದೇ ತರ ಸರ್ಬತ್ತಾತು ಇಂಚಿ ಬೆಲೆ ನಮ್ಮ ಪಿಕ್ಚರ್ ನಮ್ಮ ಏರ ಉಳ್ಳೇರಿಗೆ ಪಿಕ್ಚರ್ಗೆ போய் ನಮೆ ಈಚ್ ಬಲ ನಮ್ಮ ಮೈ ನೇಮ್ ಇಸ್ ಅಣ್ಣಪ್ಪ ಪಿಕ್ಚರ್ಗೆ போய் ಇಂಚಿ ಬೆಲೆ ನಮ್ಮ ಏರ ಉಳ್ಳೇರಿಗೆ ಪಿಕ್ಚರ್ಗೆ போய் ಅಣ್ಣಪ್ಪ ಪಿಕ್ಚರ್ಗೆ போய் ಉಂತಲೆ ಈ ರಡ್ಡು ಪ್ರೊಡ್ಯೂಸರ್ ನಕುಲ್ಲ ಒಂದೇ ರಡ್ಡು ಪಿಕ್ಚರ್ ನ ಒಟ್ಟಿಗೆ ರಿಲೀಸ್ ಮಾಡ್ತದೆ ಎಂಕ ಸುಖ ಇಜ್ಜನ ಓ ಪಿಕ್ಚರ್ ಬಾಪಿನ ವರ್ಷಿ ಸೀದಾ ನಿಕುಲು ಉಲಾಯಿಪೋದು ಗಂಜಿ ಚಟ್ನಿ ಉಂಡು ಜಪ್ಪೋಡು ಇದು ಇಂಚಿನ ಈರೆಗಿತೆ ಅಣ್ಣಪ್ಪ ಪಿಕ್ಚರ್ಗೆ ಪೋಡು ಅತೆ ಮಾಮಿ ಅಂದೆ ಪೋಯಿ ನಮ್ಮ ಇಕ್ಕವಾ ಅಂತ ಈ ಬರ್ಪನೆ ಸತ್ಯ ಮಗ ಸತ್ಯ ಮಾಮಿ ಅಂಚಾಡ ನಮ್ಮ ಪಿದೈ ಬೋದು ವನಸ್ ಮಲ್ಪನೇನೆ ಬರ್ಚಿ ಎನ್ನ ಕೈಟೆ ಅಟಿಲ್ ಮಲ್ತ ನಿಕಲೆ ಬರಸ್ವೆ ಅಂದ? ಬಲೆ ಸರಿ. ಯಾನ್ ಅಟಿಲ್ ಮಲ್ಪ ಮಗ ಸರಿ ಏ ಎನ್ನ ಮುದ್ದು ಬಂಗಾರ ಬುಡಿದಿ
ಏತಿ ಎಡ್ಡೆ ನಿನ್ನ ಮನಸ್ಸು ಯಾನ್ ಈತನೇಟ ಎನ್ನ ಅಪ್ಪೇನೆ ಹಾಲು ಬಂದು ನಿಕ್ಕನೇರೊಂದಿತ್ತೀನಿಯ ತುಲ ಈ ಅಟ ಮಾಲ್ದುನ ಏರ ಉಳ್ಳರಿಗೆ ಪೋತೊಲ್ಯತ ಆಂಡ ಏತಿ ಎಷ್ಟ ಎನ್ನ ಅಪ್ಪೇಡೆ ನಿಕ್ಕೊಂಜಿ ಏತಂಜಿ ಮೋಕೆ ಬಂಗಾರು ಮೋಕೆ ಆ ಇರ್ನ ಅಪ್ಪೇಡ ಅಂದು ಬಾಬಾ ಮೋಕೆ ಕರ್ಮ ಉಳೆ ಗ್ಯಾಸ್ ಆನ್ ಮಲ್ತದೀತೆ ಪೊತ್ತದು ಸಯ್ಯಾಡಿ ಅಪ್ಪೆ ಓ ಅಪ್ಪೆ ಅಪ್ಪೆ ದಾದ ಮಗ ದಾದ ಅಪ್ಪೆ ದೇ ಹಾಲು ಗ್ಯಾಸ್ ವಾನ್ ಮಲ್ತದೀತಲ್ಲಿಯೇ ಇರಲಿ ಕೆರಿಯರೆ ಯಾನ್ ಅಟ್ಟಿಲ್ದ ಉಲೈ ಪೋನಗ ಗ್ಯಾಸ್ ಕಮ್ಮಿನ ಬರೋದಿತ್ತು ಯಾನ್ ದಾದ ಮಲ್ತೆ ಗೊತ್ತುಂಡ ದಾದ ಮಲ್ತಾರೆ ಅಪ್ಪ ಈ ಗ್ಯಾಸ್ ತಂಡೆನ ಮೆಲ್ಲ ದೇರ್ತದೆ ಆ. ಸೂತ ಬೆಟ್ಟಿಗೆಲ್ಲ ಗ್ಯಾಸ್ ತಂಡೆಲ್ಲ ಆಲ್ಲ ಬೆಟ್ಟು ಎಲ್ಲ ಬೆಡ್ರೂಮ್ ಏರಿಯಾ ಗ್ಯಾಸ್ ತಿದ್ಲೆ ಅಂದ ಎನನಿ ಕೆರಿಯರ್ದು ಇನಿ ದಾದೆ ದಾದೆ ಮಾಮಿ ಮರ್ಮಳೆಗೆ ಈ ನಮ್ನ ಗಲಾಟೆ ಬರಲಿಕ್ಕೆ ನಾಚಿಕಾಪ್ಚೆ ಮಾಮಿ ಪಂಡ ದಾದೆ ಬತ್ತಿನ ಮರ್ಮಳೆನು ಮಗಲ್ಲಕ ತೋಡಿಯೇ ಮರ್ಮಲ್ ಪಂಡ ದಾದೆ ಪೊಗ್ಗಿನ ಇಲ್ಲಗ ಮಾಮಿನ ಅಪ್ಪೆಲಕ ತೋಡಿಯೇ ವಾ ಇಲ್ಲಡು ಮಾಮಿಲ ಮರ್ಮಲ್ಲ ಅಪ್ಪೆ ಮಗಲ್ಲಕ ದಿನ ದೆಪ್ಪೋರ ಅಪಗ ಆ ಇಲ್ಲು ಬೆಳಗುಂಡಿಯೇ ಉಂದೇನು ಅರ್ಥ ಮಲ್ತೋ ನೋಡ ಮಲ್ತೊನ್ನೆ ಇಜಿಂದ ಓಲಾಂಡಲ್ ಬೋದು ಸೈಲೆ ಯಾನ್ ಬರ್ಪೆ ಉಂತಿಲೆ ಎನ್ನ ತಪ್ಪಾಂಡೆ ಮಾಮಿ ಎನ್ನ ತಪ್ಪಾಂಡೆ ನನಂಚೆ ಮಲ್ಪುಚಿಯನು ಎನ್ನಲೆ ತಪ್ಪಾಡು ಮಗ ಎನ್ನ ಮಾಪ್ ಮಲ್ಪನ ಮಗ ಅವನು ಸತ್ಯನಾ ಈರ್ಲಾಜ ಸತ್ಯ ಅಪಂಡ ಈ ಕುಶಿಟ್ಟು ಈ ಖುಷಿ ಈ ಕುಶಿಟ್ಟು ಈ ಖುಷಿ ಉಳಾಯ್ಪೋದು ಗ್ಯಾಸ್ ಬಂದು ಮಲ್ಪುಲೆ ಉಡಲ್ ಕಲಾವಿದರ್ ಜೋಡುಕಲ್ಲು ನಿಕುಲು ರಂಗಭೂಮಿಗೆ ಬಾರಿ ದುಂಬುಡು ದಿಂಚಿ ಸೇವೆ ಮಲ್ದಿನಕುಲು ಮಾತಿರಕಲ ಪೊಲ ಬಿತ್ತಿನಕುಲು ಅಂಡ ಬಲೆ ತೆಲಿಪಾಲಕ್ಕೆ 3 ಜನಲ ಪೊಸ ಮೋನೆ ಅಂಚಾತ್ರ ಒಂಜಿ ಸುರುಕು ಪೊಲ ಮಲ್ತಲ್ಲ ಇರ್ಬೇಕ ತೀರ್ಪುಗಿನಕ ಯಾನ್ ತುಳಸಿ ಉರುವ ಬಂದು ರಂಗಭೂಮಿ ಕಲಾವಿದೆ ಯಾನು ಸುರೇಶ್ ಶೆಟ್ಟಿ ಜೋಡ್ಕಲ್ಲು ಬಂದೆ ತುಳು ರಂಗಭೂಮಿದ ಹೆಚ್ಚಿನ ಮಾತಾ ತಂಡೋಡ್ಲ ಅಭಿನಯ ಮಲ್ತದೆ ಇತ್ತೆನ್ನವೇ ನಂಜಿ ಸ್ವಂತ ತಂಡ ತುಳುವೇರೆ ಉಡಲು ಜೋಡ್ಕಲ್ಲು ಬಂದ್ಬಿಟ್ಟು ತಂಡನ ಕಟ್ಟೊಂದು ಆ ಮೂಲಕ ಕಲಾ ಸೇವೆ ಮಲ್ತೊಂದಿಲ್ಲ ಎನ್ನಬುದರ್ ತಿಲಕ್ ರಾಜ್ ಕಾಟಿಪಲ್ಲ ಬಂದು ಸುರತ್ ಕಲ್ದ ತುಳುವರ ತುಡರ್ ಕಲಾ ತಂಡಡು ಆಕ್ಟರ್ ಆದುಲ್ಲ ಬಲೆ ತೆಲಿಪಾಲೆಡ್ ಬೈದಾರ್ ಬೈದೆ ಸುರು ಎನ್ನ ಬದ್ರು ಬಾಲಕೃಷ್ಣ ರೈ ಬಂದು ಯಾನು ಇತ್ತೆ ತುಳುವರ ಉಡಲು ಈ ಟೀಮ್ ಯಾನು ಕೆಲಸ ಮಾಡ್ತಂದಿಲ್ಲ ನಮಸ್ಕಾರ ನಮಸ್ತೆ ವೆಲ್ಕಮ್ ಟು ದ ಶೋ ಥ್ಯಾಂಕ್ ತುಳಸಿ ಬಾರಿ ಪೊರ್ಲು ಸೋದೋರಿ ಥ್ಯಾಂಕ್ ಯು ಯಾನ್ ಇರ್ಪಿದೆ ಬರ್ಪಿಟ್ಟು ತುಂಬ ಶಿವಣ್ಣ ಪಂಡೆ ಒಂಜಿ ಬಾರಿ ಪೊರ್ಲುದ ಪೊನ್ನು ಬರೋದು ಇರೇನು ತೂದು ಎಂಕ್ ದುಮ್ಮದ ಕಾಲದ ಹೀರೋಯಿನ್ ನಕಲನೆ ಪಂಡೆ ಎಂಕ್ Thank you. ಡ್ರೆಸ್ ನೆಲೆಕ್ಕಡ್ ದಿಸ್ ಪರ್ಫಾರ್ಮೆನ್ಸ್ ವಾಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಟೈಮಿಂಗ್ ವಾಸ್ ವೆರಿ ಗುಡ್ 4 ಜನಗಳ ಈಕ್ವಲ್ ರೋಲ್ ಇತ್ತುಂಡು ಅక్కడ ಡೈಲಾಗ್ ಡೆಲಿವರಿ ವಾಸ್ ಗುಡ್ ಪಂಚಸ್ಲ ಲೈಕ್ ಇತ್ತುಂಡು ಅಂಚದು ನಿಕುಲ್ ಫಸ್ಟ್ ರೌಂಡ್ ಫಸ್ಟ್ ಎಂಟ್ರಿಗೆ ಐ ವುಡ್ ಸೇ ಇದು ಸೂಪರ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಅಂಡ್ ಬೊಕ ಕಾನ್ಸೆಪ್ಟ್ಲ ಅಮ್ಮಲ ಮರ್ಮಲ ಲಡೆ ಪ್ರತಿ ಇಲ್ಲಡ್ ಆಪುಂಡು ಎನ್ನ ಲೆಕ್ಕೋಡು 90% ಇಲ್ಲಡ್ ಈ ಒಂಜಿ ಲಡೆ ಆಪುಂಡು ಅವು ಕಾನ್ಸೆಪ್ಟ್ ನಿಕುಲ್ ಪತ್ತದರ್ ನಲ್ಲೊಂಚೂರು ಜೋಕ್ಸ್ ಬೈದೊಲಿ ಆಯ್ತು ಪಂಚಸ್ ಬೈದೊಲಿ ಬಟ್ ಫಾರ್ ದ ಫಸ್ಟ್ ಸ್ಟೆಪ್ ಸುರೇಶ್ ಅನ್ನ ಇರೋ ಭಾರಿ ಎಡ್ಡೆ ಕೆಲಸ ಮಾಡ್ತಾರೆ ಹೆಂಗೆ ಒಂಚೂರು ತಿಲಕ್ ಅತ್ತೆ ತಿಲಕ್ ಒಂಚೂರು ಇರು ಓವರ್ ಆ್ಯಕ್ಟಿಂಗ್ ಒಂಚೂರು ಕಮ್ಮಿ ಅನ್ಪ್ಲೆ ಇನ್ನು ಆ್ಯಕ್ಟಿಂಗ್ ಡೈಲಾಗ್ ಡೆಲಿವರಿ ಎಡ್ಡೆ ಒಂಚೂರು ಓವರ್ ಆ್ಯಕ್ಟಿಂಗ್ ತೋಜನ ಹೆಂಗೆ ಒಂಚೂರು ಅವು ಒಂಚೂರು ಡ್ರಾಬ್ಯಾಕ್ ಆಯ್ತು ಒಂಚೂರು ಎಂಟಿಗೆ ಸುರುಟು ಪಂಚಸ್ ಲಾಯ್ಕಿತ್ತು ನಾವು ఒక లాస్ట్ కొంచెం కమ్మి అండి కొంచెం యూ షుడ్ రేస్ ద బార్ లాస్ట్ ఫినిషింగ్ కొంచెం స్ట్రాంగ్ అవుట్ అర్థది మెసేజ్లో భారీ లైక్ కొడతారు ఓవరాల్ గుడ్ యాక్ట్ అండ్ ఐ విష్ యూ ఆల్ ద బెస్ట్ నీకు ನನ್ನ ಬಾಕಿ ಟೀಮ್ ಲಕ್ಕನೆ ಮಸ್ತ್ ಪುದರ್ ಬರಡುಂದು ಎಂಕ್ ದೇವರಿಗೆ ಶಾಸ್ತ್ರ ಪೊಸಿಷನ್ ಕೈ ಮುಗ್ಗುವ ಥ್ಯಾಂಕ್ ಯು ವೆರಿ ಮಚ್ ಸಲ್ಮೇಲು ಡಾಕ್ಟರ್ ಶಿವಶರಣ್ ಚಟ್ರು ಈ ಕಾನ್ಸೆಪ್ಟ್ ಪ್ರತಿಯೊಬ್ಬರಿಗೆ ಟಚ್ ಆಪಿನ ಒಂಜಿ ಕಾನ್ಸೆಪ್ಟ್ ಎಡ್ಡೆ ಕಾನ್ಸೆಪ್ಟ್ ಫೈನಲ್ ಮೆಸೇಜ್ಲೇ ಎಡ್ಡೆ ಎತ್ತಂಡು ನಡುಟು ಬೊಡಿತಿನಾತ್ ಪಂಚ್ ಇತ್ತಂಡು ಬೊಡಿತಿನಾತ್ ಕಾಮಿಡಿ ಇತ್ತಂಡು ಐಕ್ ತಕ್ಕ ನಿಕಲ್ನ ಪರ್ಫಾರ್ಮೆನ್ಸ್ ಇತ್ತಂಡು ಆಲ್ ಥ್ರೂ ಔಟ್ ಎಂಟರ್ಟೈನಿಂಗ್ ಪ್ರತಿಯೊರಿನ ಆ್ಯಕ್ಟಿಂಗ್ ಖುಷಿ ಅಂಡು ಎಂಗ್ ಸ್ಪೆಷಲಿ ತುಳಸಿದಾಸ್ನ ಶಾರ್ಟ್ ಆದಿತ್ತು ಅಕಲೆ ಬರ ಪ್ರಶಸ್ತಿಲ ತೆಗೆದನ್ ಬಹುಶಃ 2003 ಮಾಡೋದು 2003 ತುಳು ಸಾಹಿತ್ಯ ಅಕಾಡೆಮಿಡ್ ಯಾನ್ಲ ಸುರೇಶ್ ಜೋಡ್ಕಲ್ಲ ಫಸ್ಟ್ ಪ್ರೈಸ್ ಕಾಮಿಡಿ ಫಸ್ಟ್ ಪ್ರೈಸ್ ಹಾಕ್ದ ಒಂಜಿ 14 ಟೀಮ್ ವೆರಿ ಗುಡ್ ಅವನಿತ ಪ್ರೂವ್ ಅಂತ ಐರ್ದವಕ ಯಾನ್ ಒಂಚೂರು ಡ್ರಾಮಾ ಫೀಲ್ಡ್ ಇರ್ದಂತ ಪಿರಲ್ ಒಂದಿರ್ನ ರೋಲ್ ಬಾರಿ ಶಾರ್ಟ್ ಇತ್ತುಂಡಲ್ಲ ಅವು ಬಾರಿ ಶೋ ಕೂಡ ಅಂಡ್ ಥ್ಯಾಂಕ್ಸ್ ಓವರ್ ಆಲ್ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಬ್ಯೂಟಿಫುಲ್ ಕಾನ್ಸೆಪ್ಟ್ ಬ್ಯೂಟಿಫುಲ್ ಮೆಸೇಜ್
टोटल एंटरटेनिंग. Keep it up. All the best. ನಿಖಿಲ್ನ ಮಿತ್ತು ಮಸ್ತ್ ಇತ್ತ ಎಕ್ಸ್ಪೆಕ್ಟೇಷನ್ ದೀಪ ಖಂಡಿತ ಸರ್ ಲಾಸ್ಟ್ ಮುಟ್ಟಲ್ಲ ಬರೀತೋನ್ವಾ ಕುಡಂಜಿ ಬಂದಾಗ ಓವರ್ ಕಾನ್ಫಿಡೆಂಟ್ ಆಯ್ರ ಬಲ್ಲಿ ಇಜ್ಜಿ ಖಂಡಿತ ಇಜ್ಜಿ ಅತ್ತಾಜೆ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ನೂತ ಎಲ್ಪ ಡೇಸರ್ ತೂಪೇರ್ ಹಾಕಲು ಅಂಚಾದ ನಿಖಿಲ್ ಸುಮಾರು ಟೀಮ್ಸ್ ಹಾಕಲು ಶೂಟ್ ಬರ್ತದ ఒక 2 ದಿನ ದುಮ್ಮ ಪ್ರಾಕ್ಟೀಸ್ ಮಾಡ್ರೆ ಸುರು ಅನ್ಪೇರು ಅತ್ತಾಜೆ ಇನ್ನೊಂದು ವೇದಿಕೆ ಬಾರಿ ಈ ವಿಷಯ ಬಂದು ಬಂದಿಲ್ಲ ದಾದನ್ ಬಂದಾಗ ಎಂಗೆ ಕೋಡೆ ಮುಟ್ಟ ಪ್ರಾಕ್ಟೀಸ್ ಮಾಡ್ತಿದ್ದ ಈ ರೋಲ್ ಮಲ್ತಿನಾರೆ ಕೋಡೆ ಗಾನಕ ಕೈ ಕೊರಿಯರಿ ಅಂಚೆಪ್ಪನ ಕಾಲಿ ಬೇರೆ ಫೋನ್ ಪಾತಿರ್ದ ಬೇರೆ ಬತ್ತು ವೇದಿಕೆ ಮಲ್ತೊಂದುಲ್ಲೇರಿ ಓ ಒಂಜಿ ಪ್ರಾಕ್ಟೀಸ್ ಇಜ್ಜಂದಿ ಮಲ್ತೊಂದುಲ್ಲೇರಿ ಮಲ್ಲ ದಟ್ ಇಸ್ ಗುಡ್ ಜಾಬ್ ಬಟ್ ಇಸ್ ಆಲ್ಸೋ ಬ್ಯಾಡ್ ಜಾಬ್ ಐ ಡೋಂಟ್ ಲೈಕ್ ಇಟ್ ನಿಖಿಲ್ ಒಂಚಿದು ಒಂದು ಸ್ಟೇಜಿಗೆ ವೇದಿಕೆ ಬಂದಾಗ ಜನಕಲ್ನ ಎಕ್ಸ್ಪೆಕ್ಟೇಷನ್ಸ್ ಮಸ್ತ್ ಉಪ್ಪುಂಡು ಇತ್ತ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಟೈಮ್ ಅಕಲ್ ವೇಟ್ ಒನ್ಪೇರ್ ಕುಡಲ್ ಕಳೆದ ಕೂಡ ಟೀಮ್ ಬರ್ಪುಂಡು ಅಕಲ್ ಉಂತ್ವೇರು ಅಪ್ಪಗ ಪರ್ಫಾರ್ಮ್ ನಿಖಲ್ ಲೆವೆಲ್ ಮಿತ್ತ ಬರೋಡು ಅಂಚ ಆಯ್ಕೆ ಬನ್ನಿ ಓವರ್ ಕಾನ್ಫಿಡೆನ್ಸ್ ಆಯ್ರ ಬಲ್ಲಿ ಟೈಮ್ ಕೊಡ್ಲೆ ಇದು ನಿಕ್ಲೆ ಗೊತ್ತುಂಟು ನಿಖಲ್ ಫಸ್ಟ್ ರೌಂಡ್ ಫಸ್ಟ್ ಟೈಮ್ ಬೈದಾರೆ ಈ ನಿಕ್ಲೆ ಗೊತ್ತುಂಟು ಬಾಕಿ ಟೀಮ್ ದೊಕ್ಕಲು ಓಲೋಲ್ ಪೋತೇರು ಏತ್ ಮಿತ್ತು ಪೋತೇರು ಏತ್ ಬಿಸಿ ಆತ ನಿಕ್ಲೆ ಗೊತ್ತುಂಟು ಏನ್ ಅವೇ ಅನ್ಪುಂಡು ನಿಕ್ಲೆಗೆ ಒಂದು ಎಡ್ಡ ನಿಖಲ್ನ ಟ್ಯಾಲೆಂಟ್ ಉಂಟು ಎವ್ರಿಥಿಂಗ್ ಇಸ್ ದೇರ್ ಆ್ಯಕ್ಟಿಂಗ್ ಟ್ಯಾಲೆಂಟ್ ಉಂಟು ಪೂರ ಎಡ್ಡುಂಟು ಒಂಚೂರು ಟೈಮ್ ದೆತ್ತದು ಸ್ಕ್ರಿಪ್ಟೆಡ್ ಕಾನ್ಸೆಂಟ್ ಬಂತಲ್ಲ ಯು ವಿಲ್ ಡೆಫಿನೆಟ್ಲಿ ಕಮ್ ಅ ಲಾಂಗ್ ವೇ ಥ್ಯಾಂಕ್ ಯು ವೆರಿ ಮಚ್ ಆಲ್ ದ ಬೆಸ್ಟ್ ಅಭಿನಮಲ್ದಿನ ಕಲಾವಿದರೆಗ್ಲ ತೀರ್ಪುಗಾರರೆಗ್ಲ ಅಂಚನೆ ನಮ್ಮ ಪ್ರಾಯೋಜಕರೆಗ್ಲ ಒಂಜೇ ಪಾತ್ರೋಡು ಸೊಲ್ಮೆನ್ ಪನೊಂದು ಇನ್ನಿತ್ತ ಈ ಸಂಚಿನ ಮುಗಿಪುವ ಮಾತಿರೆಗ್ಲ ಸೊಲ್ಮೆನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.